ನಂದಳಿಕೆ ಶ್ರೀಕಾಂತ ಭಟ್ರನೊಟ್ಟಿಗೆ ನಮ್ಮಲ್ಲ ಬೆಂಗಳೂರು ಕಂಬಳಗೆ ಬೈದ ಅರಮನೆ ಮೈದಾನದ ಟೆಂಟೆಡ್ ಅರಮನೆ ಮೈದಾನಡ್ ಮಾತ ಎರಲನೇ ಯಜಮಾನರ ಕಲೆಗೆ ಟೆಂಟ್ದ ವ್ಯವಸ್ಥೆ ಉಂಡು. ಮುಲ್ಲ ಒಂಜಿ ಟೆಂಟ್ದ ಉಲೈ ನಮ್ಮ ಉಲ್ಲ ಟೆಂಟೆಡ್ ಶ್ರೀಕಾಂತ್ ಭಟ್ನ ಎರುಕುಲುಲ್ಲ ಐಟ್ಲ ವಿಶೇಷವಾದ ಶ್ರೀಕಾಂತ್ ಭಟ್ರನ ಬಾರಿ ಒಂಜಿ ಮೋಕೆದ ಎರು ಪಾಂಡು ಐತಾದ ಮಧುಮಾಯನ ಐತ ಅಡುಕುಲು ಒಂದೇ ಶ್ರೀಕಾಂತ್ ಭಟ್ರನೇ ಒರ್ದ ಕನ್ನಡತು ಒಂದುಲ್ಲೆ ಎನ್ನ ವಿಷಯಡ್ ಶ್ರೀಕಾಂತ್ ಭಟ್ರ ದಾದಪನ್ ಪೇರು ಜೊತೊಂದಿನ ಅಲ್ಪರ್ದೆ ಆಲೋಚನೆ ಮಲ್ತೊಂದುಲ್ಲೆ ನಂದಳಿಕೆದ ಪಾಂಡು ಇತ್ತೆ ಪಾಪ ತೋಜುವೆ ಇಂಬೆ ಮಲ್ದಿನ ಬಿರ್ಸಾದಿಗೆದ ಕತೆಕುಲೆಂಚಿನ ಕಂಬಳ ಕ್ಷೇತ್ರಡ್ ಪಾಂಡು ವಾ ನಮ್ನೆಡ್ ನಂದಳಿಕೆದರೆಗೆ ಪುದರ್ ಕೊನ ಬತ್ತೆ ಶ್ರೀಕಾಂತ್ ಭಟ್ರಡನೆ ಕೇಳ್ಗ ಪಾಂಡು ಎನ್ನ ಬಾರಿ ಮೋಕೆದೇರು ಆಯ್ ಜವನಾದಿಗಡಿ ಇಪ್ಪನಾಗ ಮಿತ್ತಾವರ ತಿಕ್ಕಂಡ ಯಾನ್ ಕೆಲಸತಿ ಕಂಬಳ ಬರಂದೆ ಫೋನ್ ಮಲ್ತ ಕೇಂದ್ರ ಕರೆ ಹೋಗು ಒಂದು ಕರೆ ಹೋಗಿ ನಾನು ಫೋನ್ ಒಂದಿತ್ತೆ ದಯ ಬಂದಂಡ ಕರ ಮಿತ್ತಾವರ ತಿಕ್ಕಂಡ ಹಿಂಗೆ ಇಟ್ಟು ಬೋಡಿಗೆ ಇಚ್ಚಿ ಆಯ್ ಸಾಲಡ್ ಪಾರ್ದು ಕಡೇತ ಮೂಜಿ ಬಕ್ಕಡ 4 ಕೋಲು ಪಿರೆತ್ತುಂಡಲ್ಲ ರಡ್ಡೆ ಬಕ್ಕಡ ಕವರ್ ಮಲ್ತದ ಟಿವಿ ಆಂಡ ಪಾಂಡು ಕಾರು ಉಂಡೆ ಇಟ್ಟು ಅಂಚಿನ ಒಂಜಿ ಬಿರ್ಸಾದಿಗೆದ ಪಾಂಡು ಈ ಪಾಂಡು ಒಲ್ತ ಮೂಲಡ್ ಪಾಂಡು ಮೂಲಡ್ ಹತ್ತೂರು ಮನ್ಮಥ್ ಶೆಟ್ಟರ್ ಎತ್ತಂಡು 5 ಬೊಕ್ಕ ಮೂಡುಬಿದ್ರೆ ಕರಂಜೆ ವಿಶ್ವನಾಥ್ ಶೆಟ್ಟರೆ ಪೋಂಡು 5 ಬೊಕ್ಕ ಯಾನ್ ಕಂತೆ 2012-13 ಕಂತದ್ದು ಇಂಕಲ ಮಸ್ತ್ ಮಲ್ಲ ದುಡ್ಡು ಕೊಡ್ತೆ ಆಂಡಲ ಇಂಕ ಬಾರಿ ಮೆಡ್ಲ್ ಬೊಕ್ಕ ಪುದರ್ ಕಂತು ಹೋದಿ ಪಾಂಡು ಬೊಕ್ಕ ಇಮನ ವಾ ಊರಿಗೆ ಪಾಡು ಇಮನ ಅಸಂಖ್ಯಾತ ಅಭಿಮಾನಿಗಳು ಉಳ್ಳೇರು ಪ್ರತಿ ಒಳ್ಳೆ ಇರುತ್ತ ಬಗ್ಗೆ ಪಾತ್ರನಾಗ ಪಾಂಡು ಎಂಚೊಲ್ಲೆ ಇನ್ನಿಲ್ ಅಂಚನೆ ಎಂಗಳು ಬಂದಾಗ ಪಾಂಡು ಎಂಚ ಕನ್ಪಾರ ಕೇಂಡೇರು ಬೊಕ್ಕ ಪಾಂಡುನು ಕೆಲವರು ಕೇಂದ್ರ ಎದುರು ಕಾಟದಾರ ಪಿರ ಕಾಟದಾರ ಪಂಡ ಪಿರ ಕಾಟಂಡ ಒಂಚೂರು ಐಕೋಲ್ಲ ಜಂಪ್ ಸಮಸ್ಯೆ ಆಗ್ಬಿಟ್ಟು ಬಂದು ಎದುರುಗಟ್ಲೆಂದು ಕೆಲವು ಪಂಚಿನಗಲ್ಲ ಇಮನ ಅಭಿಮಾನಿಗಳು ಉಳ್ಳೇರು ಅಂಚ ಮಸ್ತ್ 200 ಮೂಜಿ ಮೆಡ್ಲ್ ಮಲ್ತು ಕೊಡ್ತೇವೆ 200 ಮೂಜಿ ಮೆಡ್ಲ್ ವಾವ ವಿಭಾಗಡ್ ಪಾಂಡು ಜಾಸ್ತಿ ಒಂಜಿ ರಡ್ಡು ನಾಯರಡು ಮಲ್ದೆ ಬೊಕ ಬಲ್ಲದ ಎಲ್ಲೆಡ್ ಬೊಕ ಬಲ್ಲದ ಮಲ್ಲೆಟ್ ಅವು ಪೂರ 200 ಚಿಲ್ಲರೆ ಡಬಲ್ ಸೆಂಚುರಿ ಮೆಡ್ಲ್ ಮಲ್ದಿನ ಬಲ್ಲದ ಮಲ್ಲೆಟ್ ಬೊಕ ಬಲ್ಲದ ಎಲ್ಲೆಟ್ ಐಟ್ ಇರೆಗೆ ಎತ್ತು ಮೆಡ್ಲ್ ಇರ್ನಡೆ ಬತ್ತಿ ಎನ್ನಡೆ ಬತ್ತು ಒಂಜಿ ಎಲ್ಪರ್ದು ಎಣ್ಪ ಮೆಡ್ಲ್ ಮಲ್ದೆ 83 ಮೆಡ್ಲ್ ಮಲ್ದೆ 2014 ಚೆನ್ನನೊಟ್ಟು ಸೇರಿದೆ ಇವನ ಬೀಟ್ ಮಲ್ಪನ ಎರುವೇಚ್ ಆತ್ತು ಮಲ್ಲ ಸ್ಪೀಡ್ ಜೊತೆ ಚೆನ್ನೈ ಇತ್ತೆ ಅದು ಆ ಟೈಮ್ ಚೆನ್ನೈ ಬೊಕ್ಕ ಪಾಂಡು ಅಕ್ಕಲ್ನ ಜೊತೆ ಎಂಚ ಜೊತೆ ಬಾರಿ ಪೊರ್ಲ ಜೊತೆ ಬೊಕ್ಕ ಇಂಕ್ಲೇಡ್ ಅವನ ಗಿಡವನ ಜನ ಇಜ್ಜಾಂಡ್ ಜಯಕರ್ ಮಡಿವಾಳ ಗಿಡದ ಅನ್ನ ಕಾರ್ ಫ್ರಾಕ್ಚರ್ ಅನ್ನ ಐ ಬೊಕ್ಕ ಸುಮಾರು ಜನ ಗಿಡ ಏರು ಅಂಡ್ ಅಕುಲು ಕೋಡಿ ಮುಟ್ಟ ಬತ್ತಿನೇಜಿ ಐ ಬೊಕ್ಕ ನೆಕ್ಸ್ಟ್ ಇಯರ್ ಎಂಚಿನ ಬಂಡ ಬೊಕ್ಕ ಬೈಂದೂರು ರವಿ ಇಂದಿತ್ತೆ ಆಯನ ಮಲ್ತ ಆಯನ ಚಿಪ್ಪು ಗ್ರಾಕಂಡ್ ಕುಟ್ಟಿನ ಮೋಡನ್ನ ಗಿಡಪ್ಪನಾಗ ಇತ್ತೆ ಲಕ್ಕರ ಅಂದಾಜು ಮಲ್ತದಲ್ಲಿ ಮೋಡನ್ನ ಗಿಡಪ್ಪನಾಗ ಚಿಪ್ಪು ಗ್ರಾಪ ಕುಳಂಜಿ ರಡ್ಡು ಜೋಕ್ಲೇನ್ ಮಲ್ತೆ ಸರಿ ಮುಟ್ಟ ಬೊಕ್ಕ ಬತ್ತಿನೇಜಿ ಅಂಚಾದ ಆ ರಡ್ಡು ವರ್ಷಡ್ ಪಾಂಡು ಇದಿಂದ 200 ಮೂಜತ್ತು ಸಾಧಾರಣ ಒಂಜಿ 250 ಮೆಡ್ಲ್ ಮುಟ್ಟ ಮಲ್ದ್ವೆ ಪಾಂಡು ದಯಮಂಡೆ ಮೂಜಿ 4 ವರ್ಷಡ್ ಹಿಂಗ ಜಾಕಿನಗಳು ಸಮಾಟ ಹಿಂಗೆ ತಿಕ್ಕಿಜೀರು ಆ ಜಯಕರ್ ಮಡಿವಾಳಿ ಬೊಕ್ಕ ಬೈಂದೂರು ರವಿನ ಕಾರ್ ಫ್ರಾಕ್ಚರ್ ಆಯ್ ಬೊಕ್ಕ ಬೊಕ್ಕ ಮಸ್ತ್ ಟ್ರೀಟ್ಮೆಂಟ್ ಕೊರ್ಪಯಾನ ಆಂಡಲ ಅಕ್ಕುಲ ಸರಿಯಾದ ಬತ್ತಿಜೇರ ಪಂಡ ಓಲು ಅಕ್ಕಲು ಬಿಡ್ತೇರ ಅಲ್ಲಿ ಬಿಡೊಂದಿತ್ತೇರು ಅಂಚಾದ ಪಾಂಡುಗೆ ಮಸ್ತ್ ಕಮ್ಮಿ ಮೆಡ್ಲಾಂಡ್ ಈ ನಂಡ ಪಾಂಡು ಒಂಜಿ ಕುಡಂಜಿ 50 ಮೆಡ್ಲ್ ಆ್ಯಡ್ ಆತಾಯ್ತು ಎಂಕಲ ಜಾಕಿನಗಳ ಸಮಸ್ಯೆ ಇಡು ಎಂಕ್ಲೆಂದ ಎಂಚ ಎಂಕ್ಲ ಹಿನ್ನಡೆ 2-3-4 ವರ್ಷ ಇತ್ತೆ ಪಾಂಡುನ ಬಾರಿ ಪೊರ್ಲುಡು ಅಲಂಕಾರ ಮಲ್ದಾರೆ ಆ ನೆತ್ತಿ ಬಲ್ಲಡ್ ಇಟ್ಟು ದಾದ ಬರೀತಿ ನಾವು ಅವು ನಂದಳಿಕೆ ಶ್ರೀ ಮಾಲಿಂಗೇಶ್ವರ ಪ್ರಸನ್ನ ನಂದಳಿಕೆ ಎಂದು ಬರುತ್ತಾ ಅಂಚೆನೆ ಮೂಜಿನಾಲ್ ನೆತ್ತಿ ಬಲ್ಲಿ ಉಂಡು ಒಂಜಿ ಪಾಂಡು ಒಂದು ಬರುತ್ತೇರಿ ಎಂಕಲ ಜವಣಿಯರ್ ಮಲ್ಪವ ನಾವು ಪೂರ ಅಂದೆ ಒರಿಯರ್ನ ಒಯ್ಯಿ ಒರಿ ಆರೆಂಜ್ ಕಲರ್ ಮಲ್ದೆ ಒರಿ ಗ್ರೀನ್ ಕಲರ್ ಮಲ್ದೆ ಅಂಚೆ ಬೇತೆ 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 ಕಲರ್ ಉಂಟು ಅಂಚೆ ಪಾಂಡು ಒಂಜಿ ಐತ ಮಲ್ ಬರಬಹುದು ಇನ್ನೇನು ಐತ ಒಂಜಿ ಐತ ಕೊಂಬು ಅಲಂಕಾರ ಮಲ್ದೇರು ಆ ಬೊಳ್ಳಿದ ಪಟ್ಟಿಲು ಬರೋದು ಅಂದೆ ಅವೇನು ಪಾಂಡು ಸುರುತ್ ಸನ್ಮಾನ ಅನ್ನಾಗ ಎಂಕಲ ಒಂದು ಜವಣಿ ಮಲ್ದಿ ನಾವು ಮಲ್ಪಾದಿನವೇನು ಸುಮಾರು ಖರ್ಚು ಮಲ್ದೆ ಈಗ ಏನು ದುಡ್ಡು ಕೊರಿ ಅವು ಲೆಕ್ಕ ಬೇತೆ ಅಂಡ್ ಆಯ ಮೋಕೆಡ ಮಲ್ಪಾದಿನಿ ಈ ಪಾಂಡುನ ಕೊಂಬು ಒಂದು ವಾ ಜಾತಿದ ಒಂದು ಕಾಟಿ ಜಾತಿದ ಏರು ಒಂದು ಇತ್ತುಂಡು ಅಂಡ್ ಅವು ಮೋಡೆ ಅವರೇ ಬುಡ್ಜಿ ಎಂಕುಲು ಅವಿನ ಕ್ಲೀನ್ ಪಿರುಸೋಂ ಉದ್ದ ಪೋಯ ಅಂಚದ ಕಾಟಿಲತ್ತು ಮೋಡಿಲತ್ತು ಆ ಟೈಪ್ ಏರುಂದು ನೆತ್ತ ಗುಣ ಬೊಕ್ಕ ದೋಷ ಗುಣ ಬಾರಿ ಎಡ್ಡೆ ಗುಣ ಬಂಡ ಇರ್ನ
ಕಂಬಳದ ಏರ್ಲೆಡ್ ಗಿಡವನೇರು ಬುಡ್ಪನೇರು ಒಂದುಂಡು ಆಂಡ ಒಂದು ರಡ್ಡ್ ಸೈಡ್ಲ ಗಿಡ ಆರೆ ರಡ್ಡ್ ಸೈಡ್ಲ ಬುಡ್ರೆ ಆಪುಂಡು ಅಂಚಿತ ಏರು ಕಂಬಳ ಹಿಸ್ಟ್ರಿಡೇ ಇಜ್ಜಿ ಉನೇನು ಪಾಂಡುನು ಮತ್ತಡ್ ಗಿಡರೆಲ್ಲ ಆಪುಂಡು ಉಲಾಡ್ ಗಿಡರೆಲ್ಲ ಆಪುಂಡು ಮತ್ತಡ್ ಬುಡ್ರೆಲ್ಲ ಆಪುಂಡು ಉಲಾಡ್ ಬುಡ್ರೆಲ್ಲ ಆಪುಂಡು ಬುಡ್ರೆ ಖಾಲಿ ಪಾರ್ನತ್ ಮತ್ತಡ್ ಬುಡ್ದುಲ ಮೆಡ್ಲ್ ಮಲ್ದೆ ಉಲಾಡ್ ಬುಡ್ದುಲ ಮೆಡ್ಲ್ ಮಲ್ದೆ ಮತ್ತಡ್ ಗಿಡರ್ಲ ಮೆಡ್ಲ್ ಮಲ್ದೆ ಉಲಾಡ್ ಗಿಡರ್ಲ ಮೆಡ್ಲ್ ಮಲ್ದೆ ಅಂಚಾದ ಕಂಬಳ ಕೂಟದ ಆಲ್ರೌಂಡರ್ ಇವೆ ಇಂಬೆ ಬೊಕ ನಾಯರ್ಲ ಪಾರು ಎಂಬೆ ಅಂಡ ಬಲ್ಲದ ಏನು ಇಂಕ ನಾಯರ್ ಸಮಾಧಾನ ಇಜ್ಜ ಅಂತ ಬಂದು ಐಕ್ ನಾಯರ್ ಅಂತ ಮೆಡ್ಲ್ ಮಲ್ತು ಕಮ್ಮಿ ಮಲ್ದಿನಿ ಅಂಚಾದ ಇಂಬೆ ಕಂಬಳ ಕೂಟದ ಆಲ್ರೌಂಡರ್ ಬೊಕ್ಕ ಎಂಚ ಪ್ರಾಯ ಐತಿ ಮ್ಯಾಗೆ ಪ್ರಾಯ 20 ವರ್ಷ ಅಂಡ್ 21 ನಡಪುಡುತ್ತೆ ಅಂಚಾದ ಇತ್ಯಾನ ಮೂಜಿ ಸುತ್ತಿ ಮನ್ಗಿಡವೆ ಎಂಚ ಬಂದಾಂಡ ಹೂವಾಣ್ಲ ಇರ್ಲು ಸಮ ಲೈನ್ ಬತ್ತಜಿ ಬಂದಾಂಡ ಪಾಂಡು ಕಟ್ಟದ ಗಿಡ ಅಂಡ ಮೂಜಿ ಸುತ್ತ 4 ಸುತ್ತು ಗಿಡ ಅಂಡ ಅವೇನು ಬುಂಡ ಬುಡ್ಪುನ ಬುಡ್ಪುನು ಗಿಡ ಒಂದು ವೆಹಿಕಲ್ ಆಪುಂಡು ಇತ್ತೆಲ್ಲ ಬುಂಡ ಒಂಜಿ ಆ ಏರುನು ಭಾರಿ ಶೋಕದ ಲೈನ್ ಕಲ್ಪನೆ ಕೆಪಾಸಿಟಿ ಇತ್ತೆಗಳ ಇತ್ತನ ಏರು ಬಂಡ 21 ವರ್ಷಡ್ಲ ಪಾಂಡು ಪುನಃ ನೆಂಗಳು ಎಂಗಲ ಕಟ್ಪಾಡದ ಏರು ಅಂತ ಕಮ್ಮಿ ಬಾರಂಡ ಎಂಗಲ ಮುಖೇಶ್ ಮನ್ಪುನ ಏರು ಆಕಿ ಇಮ್ಮನ್ ಕಡ್ ಲೈನ್ ಇತ್ತು ಜೈಟ್ ಇಮ್ಮನ್ ಕಡ್ದ ಸರಿ ಮಲ್ತೈತೆ ಅವು ಪೋಯ್ದು ಕಂಪ್ಲೇಟ್ ಕಕ್ಕೆ ಬದ ಕಂಪ್ಲೇಟ್ ಮೆಡ್ಲ್ ಮಲ್ತಂಡು ಇಮ್ಮನ ಶಿಷ್ಯ ನೋಡ್ಲೇಕೆ ಅಂದ ಆ ಶಿಷ್ಯರನ್ನ ಒಟ್ಟಿಗೆ ತಯಾರು ಮಾಡ್ಕೊಂಡು ಇಮ್ಮೇನ ಗುರಿ ಇದು ಇಮ್ಮನ ಗುರು ಸುರೂಟು ಎಲ್ಲರದು ಮೋಡೆ ಇತ್ತು ಎಲ್ಲರದು ಮೋಡೆ ಐಟ್ಲ ಮಸ್ತ್ ಮೆಡ್ಲ್ ಮಲ್ತಂಡು ಐ ಬೊಕ್ಕ 1 ವರ್ಷ ಎಂಗ್ಲು ಮುಖೇಶನ್ ಕಡ್ದ ಕಾಲ ಜೀವನದಾಸ್ ಅಡ್ಡಿ ಮುಖೇಶನ್ ಕಡ್ದಲ ಪುತ್ತೂರು ಮಿಯಾರ್ಡು ಸುಮಾರು ದಿಕ್ಕಡೆ ಮೆಡ್ಲ್ ಮಲ್ದ ಬೊಕ್ಕ ಚಾಂಪಿಯನ್ ಗುಟ್ಟಿ 3 ವರ್ಷ ಇವನೊಟ್ಟು ಸೀರೀಸ್ ಮಲ್ದೆ ಮಸ್ತ್ ಮೆಡ್ಲ್ ಮಲ್ದೆ ಆಯ್ತು ಚೆನ್ನೈ 1 ವರ್ಷ ಚಾಂಪಿಯನ್ ಆದೆ 1 ವರ್ಷ ಮೆಡ್ಲ್ ಮಲ್ದೆ ಚಾಂಪಿಯನ್ ಅಂಚ ವಾಯರ್ನು ಕಟ್ಟಂಡಲ್ಲ ಬಂಡೆ ಒಂದಿತ್ತ ಎಡ್ಡೆ ಗುಣ ಇಂಚ ಬಂಡ ಗಿಡರೆಲ್ಲ ಆಪುಂಡು ಬುಟ್ರೆಲ್ಲ ಆಪುಂಡು ಅವು ಆಗಲ್ಲ ನಮ್ಮ ಕಂತಿನೇರು ಬುಟ್ಪುನ ಇರೋದಂಡ ಇವನ್ ಗಿಡರೆ ಆಪುಂಡು ವಾ ಮೇಯ್ತ ಬಂಡ ಎಂಗ್ಲಿ ಇಮ್ಮೆ ಒಂಜಿ ಎಂಗ್ ಫೀಲ್ಡ್ ಇಡುತ್ತೆ ಅಂದಾಂಡ ಇತ್ತೆ ಏಜ್ ಆದ ಎಂಗ್ ಒಂಜಿ ಸಮಸ್ಯೆ ಏನು ಎಂಚ ಬಂದಾಂಡ ಇವನ್ ಇತ್ತೆಲ್ಲ ಪಾರು ಎಂಬಿ ಆಂಡ ಎಂಕ್ ಇಮ್ಮನ್ ಒಂಜಿ 11 ಸುತ್ತಲ ಗಿಡಾರೆ ಇತ್ತು ಒಂಚೂರು ಎಂಗ್ ಪೋಡಿಗೆ ಆಪುಂಡು ದೇ ಬಂದಾಂಡ ಅಪಂಡ ಏಜ್ ಆಯನ ಇರ್ಲೆಗ್ ಇಂಚಿನ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಅಂಚೆ ಇಂಚ ಬಂದು ಕೆಲವರು ಪನ್ಪೇರಿ ಡಾಕ್ಟರ್ ಓಡಿಸ್ಬೇಡಿ ಬಂದು ಒಂಜಿ ಮಲ್ಲ ಮೇಯ್ನ್ ಸರ್ಜನ್ ಬಂದಿತ್ತೇರಿ ಇನ್ನು ಓಡಿಸ್ಬೇಡಿ ಇಂದು ಇವಾಗ ಇಂಕೊಂಚೂರು ಪೋಡಿಗೆ ದಾಯ ಬಂದು ದಾದಾಂಡ್ಲ ಅವಗಡ ಅಂಡ ಎನ್ನನೇ ಯಾನು ಕ್ಷಮೆ ಮಲ್ಪನ ಚಾನ್ಸ್ ಇಜ್ಜಿದೆ ಬಂದಂಡ ಹಿಂಗೆ ಆಡ ಆತು ಮೋಕೆ ಬಂಡ ಹಿಂಗೆ ಆತು ಮೋಕೆ ಅಂಚ ಅದು ನಮ್ಮ ಬೊಕ್ಕಲ ಹಠ ಪಾರ್ವೆ ಬಂದು ಗಿಡ ಅದು ದಾಲ ಬೋಲ ಡಾಕ್ಟರ್ ಬಂದ ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕ ಏನ ಲೈಫ್ ಲಾಂಗ್ ಏನ ಪಶ್ಚಾತ್ತಾಪ ಆಪುಂಡು ಐಕ್ ಬೋಡಾದು ಕನ್ಪುನು ಕಮಲಾಂಡೆ ಬರ್ಪ ದಡ್ಡು ಸುತ್ತು ಗಿಡ ಆಂಡ ಈ ನಂಡ ಬರ್ಪುಂಡು ಹೋಗ್ಬಿಡು ಕುದಿತವಲ್ಲ ಅಂಚೆನೆ ದಡೇ ಸುತ್ತು ಗಿಡ ಅವನು ಪೆಟ್ಟು ಮಾಡ್ರೆ ಅಜ್ಜಿ ಒಂದು ಭಾಗವಹಿಸಿನ ಮೆಡ್ಲಾಕಿನ ಅಕೇರಿದ ಕಂಬಳು ಅಕ್ಕೇರಿದ 1 ವರ್ಷದ ದುಂಬು ಪೋಯ್ ವರ್ಷದೆ ಒಕ್ಕಡಿ ಫಸ್ಟ್ ಮೆಡಲ್ ಮಲ್ತಂಡು ಅಂದೆ ಎಡ್ಡೆ ಪಾರದಲ್ಲ ಲಾಯ್ಕ್ ಮೆಡಲ್ ಮಲ್ತಂಡು ಐದು ಕಟ್ಟಿ ಜರ ಕಟ್ಟದ ಒಂಜಿ 2-3 ಕಂಬಳ ಬಂಡಾಕ್ಲೆ ಬೊಕ್ಕ ಐಕ ಆಪುಜಿ ನೆಕ್ಸ್ಟ್ ಡೇ ಆನಾಗ ಐಕ ಆಪುಜಿ ಬೊಕ್ಕ ಬಜಿ ತೆಳು ಮೇಯ್ತೆಯರು ಒಂದು ಮುಖ ಪೆಟ್ಟು ಪಾಡುವೇರು ಕಂಬಳ 4 ಪೆಟ್ಟು ಪಾಡುವೇರು ಮನದನಿ ಅವು ಲಕ್ಕು ಬಂಡ ಲೇಟ್ ಲಕ್ಕುನು ಪಾಂಡು ಮಣ್ಣಗೆ ಅನ್ನ ಕಾರು ಸ್ಟಾರ್ಟ್ ಆದ ಪಾಂಡು ಮಣ್ಣ ಡಿರ್ಕಲಾಗದು ಅಂತ ತೋಪುಡು ಬೊಕ್ಕ ಲಕ್ಕನ ಅಂತ ನಿಧಾನ ಮಲ್ಪರಿಸ್ಬೋದು ಅದ ಗೊತ್ತಾಗ್ಬಿಡು ನಂಗೆ ಇಂಚ ಬಂದಾಂಡ ಐಕ್ ತುಳೆದಾನ ಸಮಾಧಾನ ಇಜ್ಜಿ ಇವಾಗ ಸ್ಟಾರ್ಟ್ ಆತಂಡು ಬೊಕ್ಕ ಐತ ಅಬಡ್ಲ ಒಂಚೂರು ದೂರ ಪೋರ ಶುರು ಮಾಡ್ತಂಡು ದೂರ ಬೊಕ್ಕ ಐತ ಕೊಂಬುಲಂಚೆ ಚಡಿ ಬಿಡ್ರೆ ಶುರು ಮಾಡ್ತಂಡು ಬೊಕ್ಕ ನಾನು ನಮ್ಮ ಗಿಡವನ್ನು ಸಮತ್ ಪನ್ಪುನ ಒಂಜಿ ಉದ್ದೇಶ ಇತ್ತ ಗಿಡ ಹೋಜ ಭಾರಿ ಮೋಕೆ ಉಂಡು ಎಂಗ್ಲೆಗೆ ಇತ್ತೆಲ್ಲ ಅವೇ ರಾಜ ಮರ್ಯಾದೆ ಕೊರ್ಪ ಅವೇ ಕುಡುದು ಕೊರ್ಪ ತಿನ್ಪುನಾತ್ ಕುಡು ಕೊರ್ಪ ಒಂತೆ ಎಕ್ಸ್ಟ್ರಾ ಸ್ಪ್ರೌಟ್ಸ್ ಅವು ಒಂದು ಪುರ ಕೊರ್ಪ ಮೋಕೆ ಹಿಡ್ದಾಂಕುವ ಮಗ ಪಿದಾ ಘಟ್ನ ಉಲೆಘಟ್ನ ನಿನ್ನ ರುಟೀನ್ ನಮ್ಮ ಆ ಕಮಲದಲ್ಲಿ ನೆಂಚ ಗಿಡವನ ಅಂಚೆನೆ ಗಿಡವನ ತಾಂಕು ಅಂಚೆನೆ ಸ್ವಲ್ಪ ಬಾರಿ ಪೊರ್ಲುದ ಮಾಹಿತಿನೇ ನಂದಳಿಕೆ ಪಾಂಡುನ ಬಗ್ಗೆ ಇನಿ ಸನ್ಮಾನ ಅವರೇ ಉಲ್ಲೆ ಪಾಂಡು ಐಕ್ ಒಂಜಿ ಎಡ್ಡೆ ಶೃಂಗಾರಪುರ ಮಲ್ದ ಆಯ್ನ ಭಾರಿ ಶೋಕದ ಒಂಜಿ ಪಾವಡೆ 2-3-4 ಮಲ್ತದ ಪಾವಡೆ ನೈಟ್ ಹೂ ಬೆಸ್ಟ್ ಒಂದು ಅವೇನು ಕಂದ ಇದೀನಿ ಅವನು ಪಾರ್ದು ಪಾಂಡು ಇನಿ ಸಂಗಾರ ಮಲ್ತು ಸ್ಟೇಜ್ ರೆಡೆ ಕೊನವರೆ ಉಂಡು ಐಕ್ ಬೋಡದ ಎಂಗಲ ಪುರಾ ಜನ ಉಣಸ್ಸು ಮಲ್ಪಂದೆ ಕಾತೊಂದುಲ್ಲೇರು ಪಾಂಡುನು ಏದಾದ ಪತ್ತ ಬೋಪುರ ಒಂದು ಉಣಸಲ ಮಲ್ದಿಜೇರು ಮನೆ ತೊಗೊಂದುಲ್ಲೇರು ಮಾತಿರಲ್ಲ ಪಾಂಡುನು ಸನ್ಮಾನದ ಸ್ಟೇಜ್ ದಡೆಗೆ ಭಾರಿ ಮಾತ್ರ ಒಂಜಿ ಆಸೆ ಉಂಡು ಎಂಚ ಬಂಡ CM ಸನ್ಮಾನ ಮಲ್ತಿರ ಭಾರಿ ಎಡ್ಡೆ ಬಂದು ಆಸೆ ಉಂಡು ಅವ್ನು ಬಂದು ನಲ್ಕತ್ತೆ ಅಂತ ಮಲ್ತಿರಡ ಮಲ್ಪವನು ಇದನ್ನು ಏರು ಮಲ್ತಿರ ಮಲ್ಪಾದ ಪೊರ್ಲು ಫುಡ್ ಕೊಡೋದು ಜಪ್ಪುಡು ಅವನು ಒಂದು ಸಂಕೇತವಾಗಿ ಕಂಬಳ ಕ್ಷೇತ್ರದಲ್ಲಿ ಗುರುತಿಸಲ್ಪಡುವಂತಹ ಒಂದು ಊರಿನಿಂದ ಇನ್ನೊಂದು ಊರಿಗೆ ನಡೆಸಿಕೊಂಡು ಹೋಗುವಾಗ ಆ ಕೋಣಗಳು ಯಾವ ಊರಿನ ಕೋಣಗಳು, ಯಾವ ಮನೆಯ ಕೋಣಗಳು, ಕೋಣದ ಯಜಮಾನ ಯಾರು ಎನ್ನುವ ಆ ಸೂಚನೆ ಆ ಪಾವಡೆಯಲ್ಲೇ
ಸಿಗುತ್ತಾ ಇತ್ತು. ನಂದಳಿಕೆಯ ಪಾಂಡುವಿನ ಪಾವಡೆಯನ್ನು ಗಮನಿಸಿ ಒಂದು ನಂದಳಿಕೆ ಪಾಂಡು ಅಂತಲ್ಲಿ ಕಾಣ್ತದೆ. ಅದು ಮಂಡ್ಯದ ಪಾಂಡುನ ಅಭಿಮಾನಿ, ಮಂಡ್ಯದ್ದು ಅವ ಮಾಡಿಕೊಟ್ಟದ್ದು. ಮಂಡ್ಯದವರು ಮಂಡ್ಯದವರು ಎಲ್ಲಿ ನೋಡಿದ್ದು? ಮಂಡ್ಯದವರು ಪಾಂಡುದು ಕಂಬಳ ಎಲ್ಲ ನೋಡ್ತಾ ಇದ್ರು, ನಮ್ಮಲ್ಲಿಗೆ ಬರ್ತಾ ಇದ್ರು. ಪಾಂಡುದು ಭಾರಿ ದೊಡ್ಡ ಒಂದು ಅಭಿಮಾನಿ ಅವರು. ಪಾಂಡು ಅಂದ್ರೆ ಆಯ್ತು ಅವರಿಗೆ. ಮಂಡ್ಯದಿಂದ ಬಂದು ಪಾಂಡು ರೇಸಲ್ಲಿ ಇರುವವರೆಗೆ ನಿಂತು ಪಾಂಡು ಒಂದು ವೇಳೆ ಸೋತರೆ ಸೀದಾ ಎದ್ದು ವಾಪಸ್ ಹೋಗ್ತಿದ್ರು ಮಂಡ್ಯಕ್ಕೆ, ಸೀದಾ ವಾಪಸ್ ಭಾರಿ ಬೇಜಾರಲ್ಲಿ ಹೋಗ್ತಿದ್ರು. ಪಾಂಡು ಮೆಡಲ್ ಮಾಡಿದರೆ ನಮ್ಮವರಿಗೆಲ್ಲ, ನಮ್ಮ ಸ್ಟಾಫ್ನವರಿಗೆಲ್ಲ ಒಳ್ಳೆ ಊಟ ಗೀಟ ಎಲ್ಲ ತರಿಸಿಕೊಟ್ಟು ಮತ್ತೆ ಹೋಗ್ತಿದ್ರು. ಅಲ್ಲ, ಅವರಿಗೆ ಕಂಬಳದ ಹುಚ್ಚು ಹೇಗೆ ಬಂದದ್ದು? ಹುಚ್ಚುನಲ್ಲಿ ಹೀಗೆ ನೋಡಿ ಒಂದೆರಡು ಸರ್ತಿ ಬಂದು ನೋಡಿದ್ರಿಂದ ಧರ್ಮಸ್ಥಳಕ್ಕೆ ಬಂದಾಗ ಎಲ್ಲ ಒಂದು ಕಡೆ ಕಂಬಳ ಆಗ್ತಿದ್ದು. ಮತ್ತೆ ನೆಕ್ಸ್ಟ್ ಯಾವಾಗ ಹೇಳಿದ್ರು ಅವರು ಒಂದು ಮಾಡಿಕೊಟ್ಟದ್ದು. ಅದು ಅಂಥದ್ದು ಕೆಲವು ಅಭಿಮಾನಿಗಳು ಕೆಲವು ಕೊಟ್ಟಿದ್ದಾರೆ, ಒಂದೆರಡಲ್ಲ, ಒಂದು 7-10 ಇದೆ ನಮ್ಮ ಮನೆಯಲ್ಲಿ. ಇದ್ದದಲ್ಲಿ ಸ್ವಲ್ಪ ಬೆಸ್ಟ್ ಇದ್ದದನ್ನು ತಂದದ್ದು ಇಲ್ಲಿ ಯಾವ್ದು ಒಮ್ಮೆ ಹಾಸಿ ನೋಡಿ ಅದು. ಅಭಿಮಾನಿಲು ಕೊರ್ತಿನ ಪಾವಡೆಲು ಮಸ್ತುಂಡು. ನೆತ್ತಿ ಬಲ್ಲಂಚನೆ ಕೆಲವು ಕಡೆ ಸನ್ಮಾನ ಆತಂಡು. ಈತ ಏನಾತನ ಬಂಡ ಮಾತೆಲ್ಲ ನೆತ್ತಿ ಬಲ್ಲ ಪಾಂಡು ಪುದರ್ ಬರದೇ ಕೊರೊಂದು ಕೆಲವು ಕಡೆ ಸನ್ಮಾನ ಉಂಡು ಕೊರೊಂದು. ಈ ದುಂಬುದ ಪಾವಡೆಡ್ ಸುರು ಕಿತ್ತಿನಿ ಊರುದ ಪುದರ್ ಐಡ್ದ ಪಕ್ಕ ಇಲ್ಲದ ಪುದರ್ ಬತ್ತಂಡು, ಐಡ್ದ ಪಕ್ಕ ಇಲ್ಲದ ಯಜಮಾನರನ್ನ ಬತ್ತಂಡು. ಆಂಡ ಈ ಪಾಂಡುನ ಪಾವಡೆಡ್ ನಂದಲಿಕೆ ಪಾಂಡು ಎರುತ ಪುದರ್ ಬೈದನು ಒಂದಲ ವಿಶೇಷನೆ. ಎರು ಕಾತ್ರನೇ ಪ್ರತ್ಯೇಕವಾದ ಮಲ್ದಿನಂಚಿನ ಪಾವಡೆ ಭಾರಿ ಪೊರ್ಲುದ ಪಾವಡೆ ಒಂದು ಇಂಚಿನ ಕೂಡ 2-3 ಉಂಡು ಅವಳು ಒಂಜಿ ಬುರ್ದು ಬತ್ತೇರು ಮಗಳು ఒక ಪಾವಡೆ ಪಾರ್ದು ಈ ಸಿಂಗಾರ ಅದು ಒಂಜಿ 2 ಮಾಲೆ ಪಾಡೊಂದು ಪಾಂಡು ನಡ್ದೊಂದು ಪೋನಾಗ ಒಂಜಿ ಎಡ್ಡೆ ಜವಣೆ ನಮ್ಮ ಒಂಜಿ ಬೀದಿ ಇಲ್ಲದ ಊರದ ಬೀದಿ ನಡ್ದೊಂದು ಪೋನಾಗ ತೋಜುಂಡು. ಪೋಯ್ತದ ಕೆಸರು ಗದ್ದೆ ಇಡ್ಲಂಚನೆ ನಮ್ಮ ಮೂಲು ಪರಿಕದಲ್ಪ ಒಂಜಿ ಕೆಸರು ಗದ್ದೆ ಸನ್ಮಾನ ಇರ್ತಂಡು ಭಾರಿ ಪೊರ್ಲುಡು ಹೆಜ್ಜೆ ಬಾರ್ದೆ. ಮದಿಮಾಯನ ಐತಡು ತೋಜುನಂಚಿನ ಪಾಂಡುನ ಒಂಜಿ ದೇಕಿ ಶ್ರೀಕಾಂತ್ ಭಟ್ರೆ, ನೊಗ ಕಟ್ಟದ್ದು ತಯಾರಾದ ಉಂತಿನ ಈ ಎರ್ಲು ಆ ವಿಭಾಗದ ಎರ್ಲಿನ ಪುದರ್ ಒಂದು ಬಲ್ಲದ ಮಲ್ಲ ವಿಭಾಗದ ಎರ್ಲು ಇಮ್ಮೆ ಮೋಡೆ ಆಯಿ ಮುಖೇಶ್ ಯಾನ್ ಈ ವರ್ಷ ಕಟ್ಪಾಡಿದ ಕ್ರೀಡೆ ಅವೇನು ಮುಖೇಶ್ ಅಂದೆ ತೊನ್ನಿ ಮುಂಚೆ ಸತ್ತ ಮೂರನೇ ಬಂದಿತ್ತೆ ಸ್ಟ್ರೈಟ್ ಒಂಜಿ ಪಾರುನ ತೂದು ದೆತ್ತೊಂಡೆ ಬಂದು ಒಂದು ಬಾಜಿ ಸಾಧು ಸ್ವಭಾವದೇವರು ಅಂಡ ಒಂದು ಗಿಡವನವರು ಏತ್ತು ಪಾರಂಡಲ್ಲ ಬುರ್ದು ಅದೇ ಸ್ಪೀಡ್ ಪಾರ್ನ ಸ್ವಭಾವ ಎತ್ತು ನೆಯ್ಯರು ಒಂದು ಅಂಚಾದ ಲಾಸ್ಟ್ ಇಯರ್ ಹಿಂಗೆ ಒಂಚೂರು ನೆಕ್ಕ ಗಿಡವನ್ನ ಏರುವಂತೆ ಕಮ್ಮಿ ಮೇಲೆ ತಂದಿತ್ತು ಹಿಂಗೆ ಸೋತಂದಿತ್ತ ಅಂಡ್ ಈ ಸರ್ತಿ ಹಿಂಗೆ ನಾವು ಸುರೂತ ಕಂಬ್ಲಾಡೆ ಕಕ್ಕೆ ಬದ ಸುರೂತ ಕಂಬ್ಲಾಡೆ ಒಂದು ಮೂರನೇ ಮೆಡ್ಲ್ ಮಲ್ತಾರೆ. ಇದು ಈ ಮುಖೇಶ ಬನ್ಪಿನ ಪುದರ್ ಈ ಎರು ಒಂಜಿ ಸೀನಿಯರ್ ಮುಖೇಶ್ ಎಂದು ಉಂಟು ಅಂದೆ ದುಮ್ಮು ಎರಡ ಜೂನಿಯರ್ ಡಿಪ್ನಾಗ ಇಂಕ ಮಸ್ತ್ ಮೆಡ್ಲ್ ಮಲ್ಪರೆ ಒಂಜಿ ಎರಡಲ್ಲ ಒಂಜಿ ಮುಖೇಶ್ ಎತ್ತಂಡು ಬೊಕ್ಕ ನಾವು ಬೆಡಕಾಯ ತಗಲಿ ಕಣಪೆಲ ತಗಲಿ ಕೊರಿಯೆ ಮಸ್ತ್ ಪಾರ ಬೊಕ್ಕ ಇಂಕ ಕೊರಿನ ಇಂಕ ಬಾರಿ ಪಶ್ಚಾತ್ತಾಪ ಕೊರಿ ಕೊರಿನ ಅಂದ್ ಸೀನಿಯರ್ ಕಟ್ನಾಗ ಅವು ಇತ್ತುಂಡ ಈ ಮೋಡಗ ಆತು ಮನ್ಪುಣ ಏನೊಂದು ಒಂದಿತ್ತಂಡು ಅದಕ್ಕೆ ಇತ್ತ ಐಕೆ ಬೋಡಾದು ಅವೇ ರೀತಿ ಜೂನಿಯರ್ ಪಾರ ಒಂದಿತ್ತಂಡು ಕಟ್ಪಾಡಿದೇರು ಅವೇನು ಒಂಜಿ 7 ಲಕ್ಷ ರೂಪಾಯಿ ಕೊರ್ದು ಪೋಯ್ ವರ್ಷ ಮರಿಯಲ್ಡು ತೆತ್ತಂಬದ್ದು ಮೋಡ ಕಟ್ಟಿ ಕಡ್ದು ಒಂಚೂರು ಕಮ್ಮಿ ಬಾರಂಡು ಲೈನ್ ಇತ್ತು ಜಂತು ಕಮ್ಮಿ ಲೈನ್ ಇತ್ತು ಬೊಕ್ಕ ಪಾಂಡು ಕೊಟ್ಟದ ಅವು ಲೈನ್ ಆಂಡು ಅವು ಲೈನ್ ಆಗಿ ಪೆಟ್ಟಿಗೆ ಮುಖೇಶ ಮೋಡ ಕಟ್ಟಿಯ ಮೋಡದ ಕಟ್ಟಿ ಪೆಟ್ಟಿಗೆ ಮೆಡ್ಲಾಂಡು ಇದು ಮುಖೇಶ್ ಎಲ್ಲ ಮೋಡೆಲ್ಲ ಇನಿ ಎಂಚ ಬಲ್ತೇರಿ ಇದು ಮಲ್ಲ ಸ್ಪೀಡ್ ಬಾರಿ 9 ಚಿಲ್ಲರೆಡ್ ಪಾರ್ನ 5 ಇಯರ್ಲೆಡ್ ಕುಂದಲ ಒಂಜಿ ಗಿಡತಿನಾರ ವಂದಿತ್ ಶೆಟ್ಟಿ ಬಂಬ್ರಣ ಮೇಲೆ ವಂದಿತ್ ಬಂಬ್ರಣ ಮೇಲೆ. ಶ್ರೀಕಾಂತ್ ಭಟ್ರ ಒಟ್ಟು ಎತ್ತು ಜೊತೆ ಇರಲುಂಡು ಒಟ್ಟು 4 ಜೊತೆ ಇರಲಿಲ್ಲ ಐಟು 3 ಜೊತೆ ಏರ್ಲು ಜವಣ ಇರಲಿ ಒಂಜಿ ಪಾಂಡು ಪ್ರಾಯದ ಒಂಜಿ ಸ್ಪ್ಯಾರ್ ಏರೊಂದುಂಡು ಕಿಂಜ ಪಾಂಡೊಂದು ಅವು ನಿನಗೆ ಅಂದುಜ ನೆಕ್ಕ ಅವು ಈ ಆಜಿ ಏರ್ಲೆಗ್ ಅವು ಬುಡ್ರೆಲ್ಲ ಗಿಡರೆಲ್ಲ ಒಯ್ಕಲು ಆಪುಂಡು ಅಂಚಾದ ಅವು ಸ್ಪ್ಯಾರ್ ಒಂಜಿ ಉಂಡು ಸ್ಟೆಪ್ನಿ ದಕ್ಕ ಕಾರ್ ಒಂಜಿ ಸ್ಟೆಪ್ನಿ ಅಂಚಣ್ಣ ಅಂಚನೆ ಮಸ್ತ್ ಎರು ಕಟ್ನೆ ಒಂಜಿ ಎರು ಒಂಜಿ ಸ್ಟೆಪ್ನಿ ದಕ್ಕ ಇಲ್ಲಾಡು ಬೋರ್ಡ್ ಆಪುಂಡು ದೇ ಬಂದಂಡ ಇರ್ನ ಎರ್ಲೆಗ್ ದಾದನ ಒಂದು ಕಾರಣಾಂತರ ಒಂಜಿ ಇನ್ನು ಹುಷಾರ್ದಂತೆ ಪೂರ್ಣ ಏರುವಾನಾಗ ಬೇತಗಲ್ನ ಏರು ನಟ್ಟೋಡು ಆಪುಂಡಮ್ಮ ಅವು ನಂಗೆ ನಮ್ಮಡೆ ಒಂಜಿ ಎಕ್ಸ್ಟ್ರಾ ಏರು ಇತ್ತಂದಂಡ ಅವು ಏರು ಎಂಚ ಬೋರ್ಡ್ ಬಂಡ ಪೂರೇಕಲ ಕಟ್ನಕ ಅವಡು ಲೋಡ್ ಬಂಡೆ ಒಂದು ರಾಜಿ ಬಂಡ ಮಲ್ಲ ರಾಜಿ ಅಂದ್ರೆ ಪೋಯ್ ಸರ್ತಿ ಚಾಂಪಿಯನ್ ಆತ ನೀರು
ಅವು ಎಲ್ಲಿಯ ರಾಜೇಂದ್ರ ಪೋಯಿ ಸರ್ತಿ ನರಿಂಗ ಅಂದ ಕಂಬಳಾಡು ಎನ್ನ ಎರುಕು ಪಾರ್ದು ಮೋಡ ಪಾರ್ದು ಏನು ಫಸ್ಟ್ ಮೆಡಲ್ ಮಲ್ದೆ ಈ ಸರ್ತಿ ರಾಜಘಾಟ ತಿಂಗಳು ಗಿಡ ಒಂದಿಲ್ಲ ಇತ್ತೆ ಒಂಜೇ ಪುದರ್ದ ಎರುಕುಲು ಒಟ್ಟಿಗೆ ಪಾರೋನ ಒಂಜಿ ವಿಶೇಷ ಅಲ್ಲ ಅವು. ಅಂದು ಎರಡ ಮೂಜಿ ಇಲ್ಲ ಅಂಚನೆ ಮಲ್ಲರಾಜನೊಟ್ಟಿಗೂ ಎಲ್ಲಿಯ ರಾಜಿ ಮಲ್ಲಗುಟ್ಟಿನೊಟ್ಟಿಗೂ ಎಲ್ಲಿಯ ಹುಟ್ಟಿ ಪಾಂಡುನೊಟ್ಟಿಗೂ ಎಲ್ಲಿಯ ಪಾಂಡು ಅಂಚ ಅದು ಮೂಜಿಲ್ಲ ಎಂಗ್ಲೆ ಬಾರಿ ಮೋಕ್ಯದ ಇರಲು ಒಂದು ಪುರ ಅಂಚ ಅದು ಕುಡಿದು ಬತ್ತಿನ ಇರನ್ನ ಅವೇನೇ ದೀಕ ಅಂದೆ ಹಠ ಮಾಡ್ಬಿಡ ಜೋಗುಲು ಅಂಚ ಅದ ಅವನ್ ಅಂಚ ಸಾವಿರ ಪುದರ್ ಉಂಡು ಅವೇನ ದೀಕ ಮಾರ ಮಗಳು ಕೇನು ಜೇರು ರಾಜಗೆ ಎಲ್ಲಿ ರಾಜ ದೀಕ ಅವನ್ಪು ಅವನ ಕಂತಿ ಪಕ್ಕ ಅದು ದಾರಿ ತಾಳಮೇಳ ಬಾರಿ ಪಾರುಂಡು ಎಲ್ಲಿಯ ರಾಜ ದೀಕ ಅವಂಡೆ ಇನ್ನಿತ ಸ್ಪೀಡ್ ಎಂಚೆತ್ತಂಡೆ ಇಂಥ ಸ್ಪೀಡ್ 9 ಚಿಲ್ಲರೆಡೆ ಪಾರುಂಡು ಇಲ್ಲ ಈ ಮೂಜಿ ಎರಲಿಲ್ಲ ಎನ್ನ ಇನ್ನು ಕಂದಿನ 9 ಚಿಲ್ಲರೆಡೆ ಮೂಜಿ ಎರಲಿಲ್ಲ ಭಾರಿ ಏನಿ ಇತ್ತೆ ಮೂಜಿ ಜೊತೆ ಎರಲುಂಡು ಗಿಡಪ್ಪನಕ್ಲು ಜನ ಗಿಡಮ ಎರಡು ಜನ ಉಳ್ಳೇರು ಮೂಜಿ ನನವರಿ ಹದಾತಾಯವರು ಇಲ್ಲಿ ಅಂಡ್ ಇಂಕ ಇನ್ನಿ ಕೊರ್ರೆ ಧೈರ್ಯ ಬರ್ಬುಜಿ ಅಂಚ ಅದು ಮೊಕಲನೆ ಪಾಲ್ ಮಲ್ತ ಗಿಡ ಅರವಂತೆ ಇದನ್ನ ಒಂದಿತ್ ಶೆಟ್ಟಿ ಬಂಬ್ರಾಣ ಬೈಲು 2 ಜೊತೆ ಗಿಡವೇ ಈಗ ಕಾವೂರು ಸುದರ್ಶನೆ ಒಂದ್ ಜೊತೆ ಎರಡು ಗಿಡವೇ ಅಂದ ಅಂಚ ಗುಟ್ಟಿ ಆಯೇ ಎಲ್ಲಿಯ ಗುಟ್ಟಿ ಚಾಂಪಿಯನ್ ಕುಟ್ಟಿಂದ ಏರ್ ಪುದರ್ದೀತೀನಿ ಅವು ಪುದರ್ ಮಲ್ತಿನತ್ ಅವು ಆಕಲೆ ಐತ ಅಭಿಮಾನಿಲೇ ಕೊರ್ನಿ ಕುಟ್ಟಿ ಬಂಡೆ 2 ಕುಟ್ಟಿ ಇತ್ತಂದ್ರೆ ಒಂದು ಕಂಟಿನ್ಯೂಸ್ ಜೂನಿಯರ್ 2-3 ವರ್ಷ ಸೀನಿಯರ್ 2-3 ವರ್ಷ 4 ವರ್ಷ ಚಾಂಪಿಯನ್ ಆನಾಗ ಈ ಇಮ್ಮನ ಅಭಿಮಾನಿಲು ಪೂರ ಕುಟ್ಟಿ ಬಣ್ಣ ಹೂ ಕುಟ್ಟಿ ಬಣ್ಣ ಚಾಂಪಿಯನ್ ಬುದರಾತ ಚಾಂಪಿಯನ್ ಕುಟ್ಟಿ ಅಂಡ ನೆತ್ತ ಜೊತೆಗಾರಿ ಒಂಜಿ ಮೋಡ್ ಎಂದಿತ್ತು ರಾಕೆಟ್ ಮೋಡ್ ಎಂದಿತ್ತು ಅವು ತೀರ್ ಪೋಯ್ಬೇಕ ಇಮ್ಮಗಲ ಅಂಚೆನೆ ಒಂದು ಗಿಡವನಕಲ ಸಮಸ್ಯೆ ಆದಿತ್ತಂದ್ರೆ ಬೊಕ್ಕ ಇಮ್ಮನೊಟ್ಟು ಬುಡ್ದು ಪೋಪನ ಎರುಲ ಯಾನ್ ಸಾಧಾರಣ ಒಂಜಿ 5 ಎರುನು ಪಾಡ್ತಿದ್ದೆ ಅವು ಓಲ ಇಮ್ಮನೊಟ್ಟು ಮುಕ್ಕಾಲು ಮುಟ್ಟ ಬರ್ಪ ಬೊಕ್ಕ ಕಡೆಗೆ ಇಮ್ಮನ ಸ್ಪೀಡ್ ಪೊಕಲ ಮಲ್ಲೆ ಅನ್ನಾಗ ಒಂಜ ಬಲ್ಲದೈ ಪೋಂದಿತ್ತೆ ಸಾಲೊಂದಿತ್ತೆ ಈಜಿಂಡ ಬುಡ್ಪುನೇರು ಒಂದು ಗಿಡವನೇರು ಬುಡ್ಪುನೇರು ಕೈ ಕೊರೊಂದಿದ್ದಾನೆ ಬಟ್ ಇವನ ಸ್ಪೀಡ್ಗೆ ಹೆಜ್ಜೆ ಬಾಡ್ರೆ ಅವನಿತ್ತುಜಿ ಅಂಚಾದಿಪ್ಪನಾಗ ಒಂಜಿ ಸೆಮಿ ಮುಟ್ಟ ಒಂಜಿ ಅಂದಾಜಿರು ಪೋಂದಿತ್ತಂಡು ಬೊಕ್ಕ ಫೈಟ್ ಏರು ಬಂದಾಗ ಬೊಕ್ಕ ಅವು ಕಮ್ಮಿ ಮಲ್ತಂಡ ಬುಡ್ಪುನೇರು ನೀನು ಹೋಯ್ತು ಮತ್ತು ಮಂಜೆಟ್ಟಿ ಪಾಡ್ನ ಒಂಜಿ 0.03 ಅಂಚ ಚುಚ್ಚು ಸೋತೊಂದಿತ್ತಂಡು ಅಂಚ ಅದು ಇಂಬೇಲೆ ಅಂಚೆನೆ 105 ಮೆಡಲ್ ಮಲ್ದೆ ಇಂಕ್ ಎಡ್ಡೆ ಪುದರ್ ಕಂತು ಕೊಡ್ತೀನಿ ಚಾಂಪಿಯನ್ ಕೊಟ್ಟಿ ಜೊತೆ ಇರಪ್ಪಾಗ ಇಮ್ಮನ ಜೊತೆ ಸುರೂಟು ಪಾಂಡು ಇತ್ತೆ ಪಾಂಡುನೊಟ್ಟು 4 ವರ್ಷ ಚಾಂಪಿಯನ್ ಮಲ್ದೆ ಐಬಕ್ಕ ರಾಕೆಟ್ ಮಾಡೋನೊಟ್ಟು ಮಲ್ದೆ ಪಾಂಡು ಏಜ್ ಐಬಕ್ಕ ಇಮ್ಮನೊಟ್ಟು ಬರ್ಪುಂಡು ಪಾಂಡು ಒಂಜಿ ಅರ್ಧ ಮುಟ್ಟ ಬರ್ಪೆ ಅವೇ ಸ್ಪೀಡ್ ಬರ್ಪೆ ಬೊಕ ಅಲ್ತುರ್ದು ಇಮ್ಮನ ಸ್ಪೀಡ್ ಏನು ತಾಂಗಲ್ ಪರೆ ಪಾಂಡುಗೆ ಆಪುಜಿತ್ತೆ ದಯಪಂಡ ಅವಕ್ಕೆ ಮಸ್ತ್ ಪ್ರಾಯ ಅಂಡ್ ಇವಾಗಲ ಪ್ರಾಯ ಕಮ್ಮಿ ಅತ್ತೆ ಇಮ್ಮೇಲ ಪಾಂಡುದೊಂಜಿ 5 ವರ್ಷ ಎಲ್ಲಿ ಆತೆ ಇತ್ತ 2 ಎರಲು ಒಟ್ಟಿಗೆ ಒಂಜೇ ಲೆಕ್ಕ ತೋಜೊಂದುಲ್ಲ ಅಂದ್ ಪ್ರಾಯ ಐತೆ ಸಾಧಾರಣ ಅವು ಒಂದು 15 ವರ್ಷ ಅಂಡಿ ಮಗ 14 ವರ್ಷ ಅಂಡು 15 ವರ್ಷ ಅಂಡು ಗುಟ್ಟಿಗೆ ಐಕ್ 7 ವರ್ಷ ಪಂಡ ಅರ್ಧ ಲಜ್ಜೆ ಐಕ್ ಆಂಡ ಲಕ್ಕದು ಉಂತನಾಗ ಅವು ಈ ಮರದ ಮಲ್ಲ ಮಹಾಬಲಿಷ್ಠ ತೋಜಿಂಡವು ಸುರುಟು ಪುರ ಬರೋಂದಿತ್ತಿ ಐತೈತೆ ಒಂಜಿಂದ 3-4 ಕುದಿ ಆಯ್ಬೊಕ್ಕ ಕುದಿಟ್ಟು ಒಂಜೇ ಸ್ಪೀಡ್ ಪಾರ್ದ ಮಲ್ಲ ದುಂಬು ಹೆಂಗಲ್ಲ ರಾಕೆಟ್ ಮಾಡೋದು ಸ್ಪೀಡ್ ಅವತ್ತೆ ಒಂಜಿ ಸ್ಪೀಡ್ ಗೆತ್ತೊಂದುಂಡು ಮಲ್ಲ ಸ್ಪೀಡ್ ಪಾರಂಡ್ ಇನಿ ನಾಯನ ಓ ಅಲ್ಪ ಕುಲ್ಲುದ್ಲ ಇವನ ನುಗನೇ ತೂಪುನು ದಯವಂಡ 75,000 ರೂಪಾಯಿ ಕೊರ್ದು ಸುಂದರಣ್ಣ ಬರೀ ನುಗ ಈ ನೊಗ ಪೊಲಿಪುನ ಎರು ಇಮೇನೆ ಭಾರಿ ಪ್ರಯತ್ನ ಬಿಡಿಯೇ ಅವು ಕಾವಂಟದ ನುಗ ಆಗ ಆತು ಸುಲಭ ಜವನರಿಗೆ ಪೊಲ್ತು ಪಾಡ್ತಾನೆ ದಾನ್ಯ ಕೋಡೆದ ಬರೀ ಒಂಜಿ ನುಗ ಪೊಲ್ದೆ ಒಂದು ಪರತ್ ನುಗಾನೆ ಹಿಂಗೆ ದಪ್ಪನಾಗ ಓಲು ಪೊಲಿಪುನ ಅವು ದಪ್ಪ ಒಂಚೆ ಉಲಾಯ್ ಕೊಂಬುಡು ಉಲಾಯ್ ಪಿಲೇ ಮಾಡೋಣ್ವಿ ಅಡೆ ನರ್ಕ ಮಲ್ ದುಡ್ಬಿ ಕುಂಡಾಪುಡು ಉನ್ನೇನು ಯಾನ್ ಅಲ್ಪ ಕುಲೊಂದು ಕೊಂಬು ಅಡಿಕೆ ಮೇಲೆ ಪಾಡ್ನಾಗ ಅವನೇ ತೂಂದಿತ್ತೆ ಪೊಲ್ಪಿನ ತೂಕ ಅಂದ್ ಸಾಧಾರಣ ಏತ್ ನೊಗ ಪೊಲ್ದಿದೆ ಏತಂದು ಪನರ ಸಾಧ್ಯ ಅನ್ಲಿಮಿಟೆಡ್ ಏತ್ ನುಗ ಪೊಲ್ತಿಂದ ಆಯ್ಕೆ ಗೊತ್ತು ಅವು ಹೆಂಗ್ ಕೊನೋದವೇನು ಪೊಲ್ಲಿನ ನುಗಾನ ಕೊನೋದು ಇಲ್ಲದ ಉಲಾಯಿ ಕೊನೋರ ಹೆಜ್ಜೆವೇನು ಬೊಳ್ಳಿತ್ತ ಈ ಬಂಗಾರ ಎಪ್ಪಡಾಯ್ತು ಅವು ಇನ್ನ ಮಾರಾಟ ಕಾಟದ ಓಡು ಬಕ್ಕ ಪುರ್ಸೋದನಗ ಮೆಲ್ಲ ಗೆಪ್ಪೋಡ ಗೆತ್ತದ ಅವು ಏರ್ ಮಲ್ದ ಆರಿಗೆ ಪಿರಗೋರ್ಪುನು ಅಂಡ್ ಅವು ಏತ್ ನಾವು ಪಾಡ್ಯ ಆತೆ ಬೊಳ್ಳಿ ಪೂಜಿ ಇತ್ತೈಟ್ ಒಂಜಿ 700 ಗ್ರಾಮ್ ಬೊಳ್ಳಿ ಇರ್ತಂಡ ಆ ಪಿರಗನ್ನ 300 ದಿಪ್ಪುಂಡು ಅವು ಸವಕಳಿ ಆದ ಬರೋ ಪೋದಿಪ್ಪುಂಡು ಗೆಪ್ಪನ ಒಂಚು ತುಂಡು ಐಟು ಒರಿ ಉಂಡು ಅಂಚ ಇಂಬೆ ಸಾಧಾರಣ ಒಂಜಿ 4 ಲಕ್ಷದ ನುಗನ್ ಪೊಲ್ತು ಬಾರ್ದಿ ಬೊಳ್ಳಿದ ನುಗನ್ ಏತ್ ಮೆಡ್ಲ್ ಗಂದೆ ಇನ್ನಿಲ್ಲ ಪ್ರಾಯ 150 ಮೆಡ್ಲ್ ಗಂದೆ 150 ಮೆಡ್ಲ್ ಗಂದೆ ಇಮ್ಮೆ ಇಮ್ಮನ ಮಲ್ಲ ಬಂಗಾರ ಇತ್ತೆ ಒಲ್ಲ 3 ಪವನ್ 4 ಪವನ್ ಇತ್ತಂದಾಂಡ ಇಮ್ಮೆ ಫಸ್ಟೇ ಬರ್ಪುನು ಏನಾರ ಮೆಲ್ಲಕ್ಕೆ ಬಿಟ್ಟು ಬಂದ್ಬಿಡು ಮಾತನ್ನ ಎದುರಿಡ ಪಂಡ ಬಟ್ರಿಗೆ ಒಂಜಿ ಮಡ್ಲದ ಅಂಗಲ್ಪ ಅಂದಾವು ಐಕ್ ಬೋಡಾದ ಏನ್ ಮೆಲ್ಲ ಏನಕ್ಕೆ ಬಿಟ್ಟು ಬಂದ್ಬಿಡು ಕುಟ್ಟಿ ಇನಿ 5 ಪವನ್ ಉಂಡು ಎಂಕ್ ಫಸ್ಟ್ ಬೋರ್ಡು ಒಂದು ಅವು ಆಯ್ಕೆ ಗೊತ್ತಾಪುಂಡ
ಅತ್ತ ಇನ್ನ ಅವನಿ ಕಾಕತಾಳನೇನ ಅವು ಆನಿ ಫಸ್ಟೇ ಮೆಡ್ಲ್ ಕಂತು ಕೊರ್ಪೆ ಮಲ್ಲ ಮೆಡ್ಲ್ ಪವನ್ ಇತ್ತಿನ ಕಂಬ್ಲಾಡೆ ಫಸ್ಟ್ ಮಲ್ಪೆ ಇನಿ ಇಲ್ಲ ಮೆಲ್ಲ ಕೆಬಿಟ್ಟು ಪಂತೆ 1 ಲಕ್ಷ ರೂಪಾಯಿನ ಮುಂಡು ಕುಟ್ಟಿಯೇ ఒక పవన్ల రడ్డు ఉండు కొంచెం ఫస్ట్ గెప్పక వర్లా అంతే అంచే అది ఇన్ని మళ్ళీ స్పీడ్ మళ్ళీ ఇత్తు ఈ బల్లದ మల్లెడు ఇద ముట్ట ಬೈದನ ಏರ್ಲೇಡು 9 ಚಿಲ್ಲರಿಡು 9 27 30 47 ಆಯ್ತಾ ಆತ ಊಲೆ ಪಾರದ್ಯ ಇದ ಮುಟ್ಟ ನನ್ನ ತೂ ಓಡುತ್ತೆ ಎಂಚಂದ್ ಆಯೆ ಸಾತ್ ಕೊರಿ ಅಂದಾಂಡು ಇಮ್ಮೆಂದ ಹಿಂಗೆ ಧೈರ್ಯ ಉಂಡು ಇಮ್ಮೆ ಪಾರ್ವೇನೆ ವಾ ಡೌಟ್ ಲಜ್ಜಿ ಆಯೆ ಇಮ್ಮೆಗೆ ಪೆಜ್ಜೆ ಗೆತ್ತನಕ ಚುಚೂರು ಒರಿಯಂ ಬತ್ತನಲ್ಲ ಮಲ್ಲೆಜ್ಜಿ ಅಂಡ ಪೆಜ್ಜೆ ಗೆತ್ತೊಂದು ಬತ್ತೆ ಅಂದಾಂಡು ಇದು ನಾನು ಫಸ್ಟ್ ಮೆಡ್ ಮಲ್ಪೆ ನೆಟ್ಟು ಬಗ ಹೆಂಗಿತ್ತೆ ಗಿಡವನಕಲ್ನ ಪೋಯಿ ವರ್ಷ ಮುಟ ಗಿಡವನಕಲ್ನ ಒಂಚೂರು ಡೌಟ್ ಇದ್ದಂತೆ ಬಂದ ಎಕ್ಸ್ಪೀರಿಯನ್ಸ್ ಇಡತ್ತೆ ಇತ್ತೆ ಏನಾದ್ರು ಮಂಡ ಈ 3 ವರ್ಷ ಒಂದಿತ್ತು ಶೆಟ್ರ್ ಗಿಡ ಅದು ನೆತ್ತ ಪೂರ ಈಗ ಗೊತ್ತಾದ ನಾರೇ ಟ್ರಿಕ್ಸ್ ಬರ ಎಂಚ ಗಿಡವನ್ನು ಹುಟ್ಟಿನೆಂದು ಅಂಚ ಅದು ಅಕ್ಕಲು ತಾಳೆಯರು ಇಂಕ ಆಯೆ ಕಮ್ಮಿ ಮಲ್ಪೇನ ಒಂಚೂರು ಡೌಟ್ ಉಂಡು ಐಕ್ ಬೋಡದ ಆಯ್ಗೆ 2-3 ಸತಿ ಎಣ್ಣೆ ಮಸಾಜ್ ಅವು ಒಂದು ತಿನ್ಬಾರ್ದು ಜಪಡಾದ ಪಂಡ ಇವನೊಟ್ಟು ಪಾರ್ರೆ ಆಯೆ ಪಾರೋಡು ಬಂದು ಉದ್ದೇಶ ತೂಕ ಎಂಚಾಪಡಂದು ಪಾರಿಯಡ ಅಂಡ್ ಅಂದ್ ಸೊಲ್ಮೇಲ್ ಥ್ಯಾಂಕ್ ಯು ಕಂಬಳಡು ಎರ್ಲೆ ಖರ್ಚು ಮಲ್ಪುವೇರು ಎರ್ಲೆನ ಗಿಡಪ್ಪನಕಲೆ ಖರ್ಚು ಮಲ್ಪುವೇರು ಎರ್ಲೆನ ಸಾಂಕುನಕಲೆ ಖರ್ಚು ಮಲ್ಪುವೇರು ಆಂಡ ಆ ಒಂಜಿ ಕಂಬಳಗೆ ಬರೋಡು ಆಂಡ ಐಟ್ ಕೆಲವು ಪರಿಕರಲುಂಡು ಆ ಪರಿಕರಗಳೆಗ್ಲ ಖರ್ಚು ಮಲ್ಪುವೇರು ಒಯ್ಕಾತ್ರ ಈ ನೊಗನ ತುಂಡ ಗೊತ್ತಾಪುಂಡು ನಂಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬೊಳ್ಳಿದ ನೊಗ ಬೊಳ್ಳಿ ಬೊಕ್ಕ ಪಿತ್ತಾಳೆ ಒಂದು ರಡ್ಡಲ ಮಿಕ್ಸ್ ಆದುಂಡು ಬೆರಕೆ ಅದು ಉಂಡು ಒಂಜಿ ಕಲಾತ್ಮಕವಾದ ಏತು ಪೊರ್ಲುಡು ಐಟ್ ಚಿತ್ರಲುಂಡು ತೂಲೆ ಸೂರ್ಯಚಂದ್ರನುಂಡು ಸೂರ್ಯಚಂದ್ರನ ಚಿತ್ರ ಉಂಟು ರೆಮ್ಮುಲು ரெண்டு கல் குல்லாதுண்டு ಅವು ಎಂಗಲ್ನ ಕುಟ್ಟಿನ ಜಾತಕದ ಕಲ್ಲು ಕುಲ್ಲಾದು ಬಲ್ಮೇಡು ಕೇಳಿದು ಕುಲ್ಲಾದಿ ದಯವಂಡ 4 ವರ್ಷದಿಂಚಿ ಅವು ಮಸ್ತ್ ಮೆಡ್ಲು ಮಲ್ದಿನ ಏರು ಕಮ್ಮಿ ಮಲ್ಪ ಒಂದುಂಡು ಅಂಚೆ ಕೊಂಚ ಭಟ್ರ ಪ್ರಶ್ನಾ ಚಿಂತನೆ ಪಾಡ್ನಾಗ ಐಕೊಂದು ದೋಷ ಉಂಡು ದೋಷ ನಾವು ಐಕೇನ ಮಲ್ಪುಡು ಗಂಡ ಇಂಚೆ ಮಲ್ಪುಡು ಮನುಷ್ಯರ ಗಂಡ ಉಂಡು ಮಾರೆ ಆಂಡ ಪ್ರಾಣಿಲಿಗೆ ದಾದ ಮನ್ಪುಡು ಬಂಡೇರು ಅತ್ತು ಮನುಷ್ಯರ ಗಂಡ ಇರು ದಾದ ಮನ್ಪರು ಗೆಂಡೆ ಮನುಷ್ಯರು ಈ ನಮ್ಮಂತ ಕಲ್ಲು ಪಾಡೋಡು ಬಂಡೇರು ಐಕ್ ಉಂಗಿಲಾಡು ಪಾಡೋಡು ಬಂಡೇರು ಐಕ್ ಉಂಗಿಲ ಕುಟ್ಟಿ ಪಾಡ್ರೆ ಅಬಜಿ ಐಕ್ ಬೋಡಾದು ಆಯನ ನೊಗಕ್ ಈ ಕಲ್ಲು ಪಾಡ್ದು ಸೂರ್ಯ ಚಂದ್ರನ ಇದನ್ನ ಚಿತ್ರನ ಬುಡ್ಪಾದ ನೆಟ್ಟು ಬೊಳ್ಳಿಡು ಕೆತ್ತದು ಮಲ್ತಿ ಸಾಣೂರು ಸುಂದರಾಚಾರ್ಯ ಮಲ್ತು ಕೊಡ್ತಿನ ಒಂದು ನುಗ ಸಾಧಾರಣ ಏತ್ ಖರ್ಚು ಬರ್ತದೆ 24,000 ಮುಟ್ಟ ಬೂರ್ದುಂಡು ಒಂಜಿ ನುಗ ಮಲ್ಪರ ಹೆಂಗೆ ಧೈರ್ಯ ಬರ್ತಿದ್ದೆ ಬಂದಂಡ ಆಯ ಒಂಜಿ ನುಗ ಒಂಜಿ ಸೀಸನ್ ಒಂಜಿ 4 ನುಗ ಅಂಡ ಪೊಲ್ಪೋಡು ಆಯ್ಕೆ 3 ನುಗ ಮಲ್ತೀತೆ ಇನಿ ತೋಂದೇವಿಲ್ಲ ఆయన ಕಡೆ ಒಂಜಿ ನುಗ ಅಲ್ಲಿ ಕಟ್ಟದ ಅಂಜಿ ಅವನು ಪೊಲ್ಪರ ಭಾರಿ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಂಡ್ ಆ ಒಂದಿಜ್ಜಿ ಆಡ ಇನ್ನಿತ್ತು ಪೊಸತ್ ನುಗತಿ ಒಂದು ಗಟ್ಟಿ ಉಂಡು ಮರಲ್ಲಿ ಹಾಯ್ಕೊಂಡು ಇನ್ನು ಕಾವಂಟದ ಮರಟ ಮಲ್ದಿನ ನುಗ ಒಂದು ಅಂಚೆ ಅದು ಭಾರಿ ಪ್ರಯತ್ನ ಒಂಜಿ ಇನ್ನು 4 ಗಂಟೆ ಹಿಡಿದು ಶುರು ಮಾಡಿದ್ದೇನು ಪೊಲ್ಪರೆ ಆತ ಸುಲಭ ಒಂದು ಪೊಲ್ಪರೆ ಆಪಜಿಂದ ಉಂಡು ಎಂಕ್ ಹುಚ್ಚೆ ಒಂದುಂಡು ಅವತ್ತ ಪ್ರಯತ್ನ ಆಗ್ಬಿಡ್ಪುಣು ಎಂಕ್ ಒಂದು ತೂನಗ ಹುಚ್ಚೆ ಆಗ್ಬಿಡ ಈಗ ಆಪುಜಿ ಇಂದು ಅಂಚೆ ಅದು ಕುಡರ ಅಡ್ಡು ನುಗ ಉಂಟು ತೂಕ ಅಂದು